ಇಂದೇ ಗುಲ್ಲಿ ದೊಡ್ಡ ತರಟೊಂಜಿ ಮುಟ್ಟಾಲೆ ಕೈಟೊಂಜಿ ಕತ್ತಿ ಬತ್ತೊಂದು ಓಡೆ ಬಿದಾಡ್ದಿ ನೀರು. ಒಲಿಕ್. ಒಲಿಕ್. ಒಲಿತ ಕಾಡುಗೆ ಬಿದ್ದಾಡ್ನು. ಒಲಿತ ಕಾಡು ಬಿದಾಡ್ದು ದಾದ ಪನ್ಪೇರೆ? ಒಲಿ ಹೊಡ್ಪೇರ. ಒಲಿತ ಕಡ್ತದು. ಪಜೆ ಹೊಡ್ಯಾರ. ಇಂದಿನಿ ಗುಳ್ಳಿ ದೊಡ್ಡ ನಂಗೆ ಒಲಿತ ಪಜೆ ಇಂಚ ಮಲ್ಪುನೊಂದು ತೊಸ್ಪ ಪಂದು ಕೊರ್ಪೇರು ಏತ್ ಬೇಲೆ ಉಂಡು. ಬಲೆ ಗುಳ್ಳಿ ದೊಡ್ಡ, ನನ್ನ ದಾಯ ಕಾಪುನು. ಅದ. ಬಲೆ ಗುಳ್ಳಿ ದೊಡ್ಡನ ಇಲ್ಲದ ಗೇಟ್ ತುಲೆ ಏತ್ ಬೊರ್ಲುಂಡು. ಇತ್ತೆವರ ನಂಗೆ ಮಲ ಮಲ್ಲ ಗೇಟ್ ಕರ್ಬಾದ ಆಯ್ತಾನೆ ತೋರಪ್ಪು ಅದೇ ದೊಡ್ಡ. ನಮ್ಮೊಟ್ಟಿಗೆ ದೊಡ್ಡನ ಮರ್ಮಲುಲ್ಲೇರು ಆರು ನಂಗೆ ದೆತ್ತು ಕೊರ್ಪೇರು. ಮುಂಡೋದಾ ಆಯ್ತಾ? ಬುಧವಾರ ಮುಂಡೋದಾ? ಮುಂಡು ಮುಂಡು. ಮುಂಡೋ. ದೊಡ್ಡ ನಾನೊಂದು ನುಂಗೇರುಂಡು. ಉಲ್ಂಗೋಡು. ಆ? ಹಾಂ, ಉಲ್ಂಗುದು ಬುಕ್ಕ ಐನ ಕೊಂಡೊತ್ತೆಂಕಲ ಪಣಿಕ್ ಪಾಡ್ದು ಐನ ಮುಳ್ಳು ದೆಪ್ಪೊಡು. ಏತು ದಿನದ ದೊಂಬು ಬೋಡು? ಒಂಜಿ ಇತ್ತೆದ ಒಂಜಿ ನಾಲ್ ಐದು ದಿನ ಕುಲ್ಂಗುಂಡು. ಅದು ಬೋಡತಾ? ಆತು ಬೋಡು. ಆ ಗುಡ್ಡೆಡೆ ನಮ್ಮ ಕರ್ತುಗಂತ ಅಲ್ಪ ನುಂಗೇರ ಬಾರ್ದಿತ್ತ. ಒಂದು ಗುಳ್ಳಿ ದೊಡ್ಡೇಪ ನುಂಗೇರ ಬಾರ್ದಿನಿ. ಏನು ಮೂರ ಸುಮಾರು ದಿನ ಉಂಡು. ಅಂದ? ಒಂಜಿ ವಾರ ಉಂಡು. ಆ ನುಂಗುದಾಕಿ ಇಂಚ ಆಪುಂಡತ. ಅಂದು. ಮುಳ್ಳು ಉಂಡು. ಮುಳ್ಳು ಐನ ದೆಪ್ಪಡತೆ. ದೊಡ್ಡ ಬಾಲೆ ಪೂರ ಎಣ್ಣೆ ಪೂರ ಪೂಜಿದ ಬೊಕ್ಕ ನೆಟ್ ಜಪ ಅವರಿಗೆ. ದೇತ್ಪೇರು ಬಾರಿ ಎಡ್ಡೆ ತಂಪಾತ. ನಂಗೆ ಮಲ್ಲಾಗಲಿಲ್ಲ ಎಡ್ಡೇನಿ, ಜೋಕುಲಿಲ್ಲ ಎಡ್ಡೇನಿ ಎಂದು. ಅಂಡಿ ಗುಳ್ಳಿ ದೊಡ್ಡ ಇತ್ತೆ ಎಂಕಲ್ನ ಎದುರು ಶುರು ಮಲ್ತದ ಬೇಲೆ ಈ ತಾಂಡ್ ಅಂತ ಗುಳ್ಳಿ ದೊಡ್ಡ ಕೋಡ ರಾತ್ರಿ ಹೊಡಿತೀನಿ ನಾನೊಂದು. ಅಂದು. ಪಜೆ ಪೂರ ಏತುಂಡು ದೊಡ್ಡ ಇತ್ತೆ ಒಂಜಿ ನಮ್ಮ ಬೈಲು ಪೂರ ಮಾರೊಂದು ಪೋಯೆರೆ? ಆಯ್ತಾ, 400 ರೂಪಾಯಿ. ಹಾ, 400 ರೂಪಾಯಿ ಉಂಟಾ? ಆತೆ. ಒಂದು ಬಜೆ. ಆಯ್ತಾ, ಬೇಲೆ ತೂಯೆರೆ. ಆಯ್ನ ಮೇಲೆ ಬರ ಪಂಟ ಕಲೆಗೆ ಯಾರ.